ಬುಲ್ತಿದ್ದೀನಿ ಇಜ್ಜಿ ಸೀದಾ ಬೈದಿನಿ ನೀ ಬಾಬಾ ಸೀದಾ ಬೈದಿನಿ ಟಪ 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 ಸೌಂಡ್ ಬರ್ತದೆ ತೂಪೆ ಬಾಬಾ ಬೈದಿನಿ ಲಕ್ಕೊಂದು ಬುಲ್ತಿದ್ದೀನಿ ಇಜ್ಜಿ ನೀ ಬೈದಿನಿ ಧೈರ್ಯ ಅದು ಸೂಪರ್ಮ್ಯಾನ್ ಮೊಬೈಲ್ ಕಂದಮ್ಮ ಮೊಬೈಲ್ ಅವು ಈರೆ ಸೀದಾ ಬೈದಿನಿ ಬುಲ್ತಿದ್ದೀನಿ ಇಜ್ಜಿನಿ ಬಾಬಾ ಗುಡ್ ಬಾಬಾ ಬುಲ್ತಿದ್ದೀನಿ ಇಜ್ಜಿ ತನ್ನ ಟೈಮು 2 o'clock ಆಗ್ತದೆ ಹಾಯ್ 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 ಕುಕ್ಕಿ ಕುಕ್ಕಿ പോയി ಅಮುನ್ಕ ಬಿಡುವೆ ಅಮುನ್ಕ ಟೈಮ್ 8:15 ಇತ್ತೆ ಯಾವ್ದಾದ ಮಲ್ತಿರಲಿಲ್ಲ ಗೊತ್ತುಂಡೆ ಹಲೋ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಪಂತಿನಿ ಡೈರೆಕ್ಟ್ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಒಂದು ಫ್ಲವರ್ ಫ್ರೈ ಮಾಡ್ತೊಂದು ನೆತ್ತೆ ಕತ್ತಲೆಗೆ ಕಾಣೆನೆ ಕಲಪ ಫ್ರಿಜ್ ಹಿಡ್ದಿದ್ದಿತ್ತೆ ಮಧ್ಯಾಹ್ನ ಮಲ್ತಿಜಿ ಅಂತ ದಯಪಡ ಮಧ್ಯಾಹ್ನ ಒಂಚೂರು ಕಬಾಬ್ ಇತ್ತು ಫ್ರೈ ಮಲ್ತೆ ಇತ್ತೆ ಫ್ಲವರ್ ಕೈತೊಂದುಲ್ಲೆ ಅಂಚ ಫ್ಲವರ್ ಲಾಸ್ಟ್ ವೀಕ್ ಅನ್ನೋದಿನ ಫ್ರಿಜ್ಜುಡೇ ಇತ್ತು ಲೈಕ್ ಬೇತದಾಲ ಮಲ್ತಿನ ಕನಿಷಿಗೆ ಇಷ್ಟ ಆಪುಜಿ ಫ್ರೈ ಮಲ್ತಿನ ಒಂಚೂರು ತಿಂತೆ ಓಕೆ ಎಂಕಲಿಂದ ಫ್ಲವರ್ದ ಫ್ರೈನೇ ಇಷ್ಟ ಆಪುದು ಇಂಚ ಬೇತದಾಲ ಮಲ್ತಿಂದ ಪೊಡಿ ಪಾಡ್ದು ಪೂರ ಮಲ್ಪೊಲಿ ಒಂಜಿ ಲೈಕ್ ಮ್ಯಾಗಿ ಮಸಾಲ ಮತ್ತು ಪಾಡು ಶೋಕ್ ಹಾಪುದು ಬಟ್ ಆತ ಇಂಟ್ರೆಸ್ಟ್ ಏರಿಯಾಗ್ಲೈತಿ ಅಂಚ ಅದು ಬೆಸ್ಟ್ ಆಪ್ಷನ್ ಉಂಡುವೆ ಫ್ಲವರ್ ಕೈತನ್ನ ಹೋಗುದು ಬಂಜಿ ಫ್ಲವರ್ ಬತ್ತಿ ಕೂಡಲೇ ನೆನಪಾಪುದು ಒಂಜೈ ಕವರ್ ವರ್ಷನ ಒಂದು ವರ್ಷ ಅರುಣಿಯ 1 minute ಫಾಸ್ಟಾಗಿ ಬರ್ತೀನಿ ಮುಖ ಉಂಟು ಅಂಚ ಆಡಿದ್ದೆ ಒಂದು 2 ಸಲ ಅಂಚೆನೆ ತೆಪ್ಪಿರ ಬರೋದು ಉಂಟುನ ನಿಜ ಗೊತ್ತಚ್ಚಿ ಫ್ಲವರ್ ತುಯ್ ಕೂಡಲೇ ಅವೇ ಫ್ರೈ ತಾನೇ ನೆನಪಾಪು ಬೇಕಿದಾಲ ರೆಸಿಪಿ ಹಿಡಿದು ಬಟ್ ಎಂಟು ನೆನಪಾಪುಜಿ ಬೇತಕಲೆ ಗೊತ್ತು ಸಡನ್ ಅದು ನೆನಪಾಪುನೇ ಓಕೆ ಫ್ಲವರ್ ಬೈದಿದ್ದಾಗ ಫ್ಲವರ್ వచ్చి ಫ್ರೈ ಮಾಡ್ತಿ ಗೊತ್ತಾಗ ಅಂಚ ಥರ್ಡ್ ರೌಂಡು ನಾನು ಒಂಜಿ 2 ರೌಂಡು ಹಾಪು ಒಂಜಿ ಫ್ಲವರ್ ಡೇ ಮಲ್ಪುನಿ ಅಂತ ಇಚ್ಛೆ ಬರ್ಪುಜಿ ಫಿನಿಶ್ ಹಾಪು ರಾತ್ರಿ ಹೆಚ್ಚಿನ ಮಾರೆ ಅಂತ ಬರ್ತಾರೆ ಇಪ್ಪೆಂಟ ಸರಿ ಎಂತ ನೀವು ರಿಪೇರಿ ಮಾಡ್ಲಿಕ್ಕೆ ಬಂದದ್ದಾ ರಿಪೇರಿ ಅವಸ್ಥೆ ತುಲೆ ಹಾಯ್ ಒಂದು ಟೈಮ್ ಗುಡ್ ಆಫ್ಟರ್ನೂನ್ ಒಂದು ವಿಶ್ ಮನ್ಪುಡು ಫ್ರೈಡೇ ಏನಿ ಟೈಮ್ ಆತಂದ್ರೆ 12:20 ಮೈಪು ಪತ್ತಂದೆ ನಾನು ಅಡ್ಪೊಡು ಬೊಕ್ಕ ನೆಲ ಹೊಚ್ಚಾರೆ ಉಂಡು ಬೊಕ್ಕ ದೇವೇರ್ನ ಕೊನೆ ಕ್ಲೀನ್ ಮನ್ಪರೆಗುಂಡು ಬೊಕ್ಕ ಬೊಲಂಜೀರ್ದ ಫಿಶ್ ಲೈಕ್ ಮಸಾಲ ಪತ್ತಾರೆ ಉಂಡು ಇದು ಮಾತ ಬೇಲೆ ಆಪುಂಡ ಇಜ್ಜ ಗೊತ್ತು ಜಿತೆ 12:20 ಆತಂಡತೆ ಟೈಮ್ ಮೋಸ್ಟ್ಲಿ 1:30 ಮಾತ ಅವಾಯ್ ಬುಕ್ಕ ಪಿರ ಲಂಚ್ ನಾಯಿಗ್ ವನಸ್ ಕಿಚನ್ ಕ್ಲೀನಿಂಗ್ ಬಾಲೆಗ್ ಬಡಾವು ಸೊ ಇಟ್ ವಿಲ್ ಬಿ ಆಲ್ಮೋಸ್ಟ್ 3 o'clock ಅಂಚ ಸೊ ಸದ್ಯಗೆ ಬಾಲೆ ಹಿ ಸ್ಲೀಪಿಂಗ್ ಡೌನ್ ಯಾನ್ ಕತ್ತಲೆ ಮುಲ್ಪ ಬತ್ತಣ್ಣ ಕತ್ತಲೆ ಆಟೋ ಫ್ಲ್ಯಾಶ್ ಲೈಟ್ ಆಫ್ ಮಾಡ್ತದೆ ಗಡಿ ಆನ್ ಆನಾಗ ಎಂಕು ವೀಡಿಯೋ ಮಲ್ಪನಾಗೆ ನಾ ಕಣ್ಣಿಗೆ ಇರಿಟೇಷನ್ ಹಾಪುಡು ದಾದನ ಪನ್ನರೆ ಬತ್ತೆ ಅವೇ ಬಾಲೆ ನೆರಟು ಜಪ್ಡವನು ಯಾನ್ ಪಂತೆ ಅವರ ದಯಪಂಡ ಲಕ್ಕಿ ಕೂಡಲೇ ಸೀದಾ ಬರ್ಪೆ ಬಾಲೆ ಕ್ರಾಲ್ ಮಂತೊಂದು ಬೆಡ್ಡ್ ಮಾತಾ ಇತ್ತುಂಡ ತಿರ್ತು ಬೂರುವೆ ಅಂದು ಅಂಚ ರೂಮುಡು ತಿರ್ತು ಜಪ್ಡವನು ಕೋಡೆ ಪಂಡ ನಿಕ್ಕಲ್ ವೀಡಿಯೋ ತೂಯರತ್ತೆ ಎಂಕ ವೀಡಿಯೋ ಮಲ್ಪರೆ ಸಡನ್ ಫ್ಲ್ಯಾಶ್ ಆಯ್ಜಿ ಸೌಂಡ್ ಬರೋ ಒಂದಿತ್ತು ಟಪ ಬಂದಾಗ ಕ್ರಾಲ್ ಮಲ್ಪನಾಗ ಶಬ್ದ ಹಾಪುಣತೆ ಕೈತ ಪಟ್ ಅಂದು ಯಾನ್ ತೂದು ಕ್ಯೂರಿಯಸ್ಲಿ ಕಾತೊಂದೇ ಇತ್ತೆ ಬರ್ಪೈತೆ ಬಾಲೆನೆ ಬತ್ತೀನಿ ಅಂದು ಫುಲ್ ಹ್ಯಾಪಿ ಮೂಡಡ್ ಲಕ್ಕೊಂದು ಬೈದೀನಿ ಅಂಚ ವೀಡಿಯೋ ಮಲ್ಪರೆ ತರೆಕ್ ಪೂಜಿ ನಾ ಒಂಜಿ ವೀಡಿಯೋ ದೇದಿತ್ತು ನಾವು ನೆನಪುಗಾತು ಏಪಲ ಆತು ಕೆಲವು ಏಪಲ ಬುಲ್ಪೆ ಬಟ್ ಕೋಡೆ ಹಿ ವಾಸ್ ಹ್ಯಾಪಿ ಕ್ರಾಲ್ ಮಂತೊಂದೇ ಬೈದೀನಿ ಅಂಚ ಕೆಲವರ ಬರ್ಪೆ ಅಂಚ ಐಕೆ ನೆಲಟೆ ಜಪ್ಡವನು ಬಾಲೆ ತೊಟ್ಟಿಲಿ ಇಜ್ಜಿ ಇತ್ತೆ ತೊಟ್ಟಿಲ್ ಪಂಡ ಬಾಲೆ ಮಸ್ತ್ ಬಂದಾದು ಅವು ಐಟೆಲ್ಲ ಜಪ್ಟಾರೆ ಪೋಡ್ಗೆ ಹಾಪುಂಡು ಅಂಚ ಅದಿತ್ತೆ ಸದ್ಯಾಗ ನೋ ತೊಟ್ಟಿಲು ಮುಲಿಜ್ಜಿ ನೆಲಟು ಜಪ್ಡವನು ಪಜೆ ಒಂಜಿ 2 ಬೆಡ್ಶೀಟ್ ಮತ್ತು ಪಾಡ್ದು ದಪ್ಪ ಮಲ್ತದು ಜಪ್ಡವನು ಬಾಲೆನೆ ನಾವು ಸ್ಲೀಪಿಂಗ್ ಆಯ್ ಕೆಲವರ ಬೇಗನೆ ಲಕ್ಕುವೆ ಬಟ್ ಇನ್ನು ಒಂಚೂರು 1:30 ಮುಟ ಅಂಡಲ್ಲ ಜೆತ್ತಂಡ 2 o'clock ಮುಟ ಜೆತ್ತಂಡ ಎಡ್ಡೆ ಹಾಪುನಿಗೆ ಮಾತ ಕೆಲಸ ಎಲ್ಲ ಫಿನಿಶ್ ಹಾಪುಂಡು ಲೆಟ್ಸ್ ಸಿ ದಾದ ಹಾಪುಂಡು ಶುರು ಮಲ್ತೆ ಇನ್ನು ಕೆಲಸ ಮಾತೈತೆ ಸ್ಟಾರ್ಟ್ ಮಲ್ತೆ ಕರೆಕ್ಟ್
12:20ಗೆ ಕೆಲಸ ಸ್ಟಾರ್ಟ್ ಮಲ್ತೆ ಫಸ್ಟ್ ದೇವೆರ್ನ ಕೋನೆದ ಒಂಜಿ ಕ್ಲೀನಿಂಗ್ ಬೇಲೆ ಮಲ್ತು ಬುಡಿಯೆ ದಾಯೆ ಪಂಡ ಕಾಂಡೆ ಮೇರು ಫಿಶ್ ಕ್ಲೀನ್ ಮಲ್ತು ದೀದಿತ್ತೇರು ಐಕ್ ಮಸಾಲ ಪತ್ತ ಉಡತ್ತೆ ಮಸಾಲ ಪತ್ತ ಅಂಡ ಯಾನಿತ್ತೆ ದೇವೆರ್ನ ಕೋನೆದೊಳೆ ಪೂರೆ ಆಪುಜಿ ಫಿಶ್ ಮುಟ್ಟಿಯೆ ಅಂದ ಅವೊಂದು ಪುಂಡ ಐಗೋಸ್ಕರ ಫಸ್ಟ್ ದೇವೆರ್ನ ಕೋನೆದ ಒಂಜಿ ಕ್ಲೀನ್ ಮಲ್ತು ಬುಂಡ ನೆಕ್ಸ್ಟ್ ಫಿಶನ್ ಮುಟ್ಟೊಲೆ ಅಂದು ಯಾನು ದೇವೆರ್ನ ಕೋನೆ ಕ್ಲೀನ್ ಮಲ್ತು ಬುಡಿಯೆ ಹಬ್ಬ ಒಂದೊಂಜಿ ಕೆಲಸ ಉಂಡತೆ ಒಂಜಿ ಥರ ಸ್ಯಾಟಿಸ್ಫ್ಯಾಕ್ಷನ್ ಲೆವೆಲ್ ಎಂಕ ಅವು ಎಕ್ಸ್ಪ್ಲೇನೇ ಮಲ್ಪರೆ ಆಪುಜಿ ದೇವೆರ್ನ ಕೋನೆ ಒಂಜಿ ಕ್ಲೀನ್ ಅದು ಪೂ ಪಾಡ್ದು ಅವು ಮಾತ ತೂನಾಗ ಒಂಜಿ ಬೇತೆ ಲೆವೆಲ್ ಆಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅವು ಏರೆಗ್ ಅಂಚಿನ ಮಾತ ಇಷ್ಟ ಉಂಡು ಅವು ಅಕಲೆಗೆ ಗೊತ್ತು ಆ ಎಕ್ಸ್ಪೀರಿಯನ್ಸ್ ಅಂಚ ಬಟ್ ದೇವೆರ್ನ ಕೋನೆ ಯಾನೇನಿ ಮಸ್ತ್ ಡೀಪ್ ಕ್ಲೀನ್ ಮಲ್ತಿಜ ಐಕೊಂಜಿ ರೀಸನ್ ಉಂಡು ರೀಸನ್ ದಾದ ಪಂಡ ನಿಕಲೆ ಗಾಡಿದ ಶಬ್ದ ಮಾತಕ್ಕೇನು ದಯಪಂಡ ಯಾನ್ ಹಾಲಿಡ್ ವಾಯ್ಸ್ ಓವರ್ ಕೊರೊಂದಿಲ್ಲ ಐಗೋಸ್ಕರ ಬಾಲೆ ಗೊಬ್ಬೊಂದುಲ್ಲೆ ಅಂಚ ಯಾನ್ ಹಾಲಿಡೇ ಕುಲ್ಲೊಂದು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಸಾರಿ ಡಿಸ್ಟರ್ಬ್ ಆಂಡ ಆ ದೇವೆರ್ನ ಕೋನೆ ಮಸ್ತ್ ಡೀಪ್ ಕ್ಲೀನ್ ಮಲ್ತಿಜಿ ಯಾನೇನಿ ದಾಯಪಂಡ ಕೊಡೆ ದೀಪ ಪತ್ತಾರೆ ಪುನಗ ಎನ್ನ ಫ್ರೆಂಡ್ ಇತ್ತೇರು ದೇವೆರ್ನ ಕೋನೆದೊಲ ಏರ್ ಗೊತ್ತುಂಡೆ ಪಲ್ಲಿ ಕೋಡೆ ಯಾನ್ ತನೀಶಿಗೆ ಪಂಡೆ ತನೀಶ್ ಅಲ್ಲ ಎಲ್ಲೇ ಫ್ರೈಡೇ ನೀಟಾಗಿ ದೇವೆರ್ನ ಕೋನೆ ಮಾತ ಕ್ಲೀನ್ ಮಲ್ತದು ಪೂ ಮಾತ ಪಾಡ್ದು ದೀಪ ಪತ್ತಾವಡು ಖುಷಿ ಆಪುಂಡು ಅಂದು ಎಣ್ಣೆ ಬಟ್ ಉಂದು ಬತ್ತು ಕುಲ್ದುಣಿ ನಾನು ಇಂಚ ಕ್ಲೀನ್ ಮಲ್ಪುನು ಅಂದು ಆಯ್ಡ ಪನೊಂದಿತ್ತೆ ಆಯ್ಕೆ ತೆಲ್ತೊಂದಿತ್ತೆ ತೆಲ್ಪುವೆ ಖಾಲಿ ಬಟ್ ಅವೇನು ಗಿಡ ಪರೆ ಹೆಲ್ಪ್ ಮಲ್ಪುಜೆ ಜಸ್ಟ್ ಗಿಡ ತುಂಡ ಯಾವುದು ಅವೈತೆ ಎಂಕಿನಿ ಕ್ಲೀನ್ ಮಲ್ಪುನಾಗ ಮನಸ್ತೊಲೆ ಫುಲ್ ಪೋಡ್ಗೆ ಅವೇನು ಮಿನಿ ತೂಯಂಡ ಯಾನ್ ಕ್ಲೀನ್ ಮಲ್ಪುನಾಗ ಒಂಜಿ ಕಲ್ಕುನ ಪೆಟ್ಟಿಗೆ ಪೂರ ಪಾರ್ ಬರೋಡು ಅಂಚ ಕಲ್ಕು ಯಾನು ಬಟ್ ಥ್ಯಾಂಕ್ ಗಾಡ್ ಎಂಕವು ಇತ್ತುಜಿ ಯಾನಿ ಕಾಂಡೆ ದೇವೆರ್ಡು ಅವೇಕೇನೊಂದಿತ್ತೆ ನಾನು ಲೈಟ್ ದಾಂಡಲ ದೇವೆರ್ನ ಕೊನೆ ಕ್ಲೀನ್ ಮಲ್ಪೊಡು ದೇವರೇ ಪ್ಲೀಸ್ ಎಂಕ ಅವು ಒಂಜಿ ಕಣ್ಣು ತೋಜುಜಿಂಡ ಯಾವ ಒಂದು ಸರಿಯಾದ ಗೋಡೆ ಅವು ಒಂದು ಮಾತ ತೂವರೆ ಪೋಡಿಗೆ ಬಟ್ ಆಂಡಲ ಎಂಚನ ಧೈರ್ಯ ಮಲ್ತದು ಒಂದು ಚೂರು ಕ್ಲೀನ್ ಮಲ್ತು ಬಿಡಿ ಐ ಆಮ್ ಸೋ ಹ್ಯಾಪಿ ಕ್ಲೀನ್ ಆಂಡ್ ಅಂಚ ಎನ್ನ ಫ್ರೆಂಡ್ ಬತ್ತು ಕುಲ್ದುಂಡು ದೇವೆರ್ನ ಕೋನೆಡು ಸದ್ಯಗೆ ನಾನು ಕ್ಲೀನ್ ಮಲ್ಪನಾಗ ಎಂಕ್ ತೋಜಿಜಿ ಅವು ಬೊಕ್ಕ ಓಲುಪುಂಡ ಗೊತ್ತುಜಿ ಫೋಟೋ ತೆಯ್ದೆಟ್ ಪೂರ ಕುಲ್ದುಪ್ಪುಂಡು ಫೋಟೋ ದೆಪ್ಪರೆ ಧೈರ್ಯನೇ ಇಜ್ಜಿ ಎಂಕಿ ನೀವು ಓವೇ ಕಾರಣಗ್ಲೋ ಆ ರಿಸ್ಕ್ ಒಂಜಿ ದೆತ್ತೊನ್ನೆ ಬೊರ್ಚಿ ಅಂದಾಂಡು ಅಂಚ ಕ್ಲೀನ್ ಅಂತೂ ಮಲ್ತೆ ಪೂ ಮಾತ ಪಾಡ್ದು ಬಯ್ಯದ ಪೂಜೆಗೆ ರೆಡಿ ಆತುಂಡು ನಿಕಲೆಗೆ ಗೊತ್ತುಂಡು ಎಂಕ್ ಮಸ್ತ್ ಇಷ್ಟ ಫ್ರೈಡೇ ಈಸ್ ಆಲ್ವೇಸ್ ಅ ಸ್ಪೆಷಲ್ ಡೇ ಫಾರ್ ಮೀ ಎಂಕ್ ದಾದ ಅನ್ ಗೊತ್ತುಜಿ ಫ್ರೈಡೇ ಪಂಡ ಫುಲ್ ಎನರ್ಜಿ ಬೊಕ್ಕ ದಾದಾನ ಒಂಜಿ ಖುಷಿ ಮನಸ್ಸಿಗೆ ಆನಿ ಫೆಸ್ಟಿವಲ್ ಉಪ್ಪಂದೆ ಕುಲ್ಲಾಡು ಪನ್ಪುನು ಜಸ್ಟ್ ಫ್ರೈಡೇ ಪಂಡ ದಾದನ ಖುಷಿ ಇತ್ತೆ ಸದ್ಯಗ ಅವು ಕೆಲಸ ಆಯ್ಬೊಕ್ಕ ಕಿಚನ್ ಮಾತ ಕ್ಲೀನ್ ಮಲ್ತದು ಇತ್ತೆ ಮೀನು ಉಂಡತ್ತೆ ಅದು ಕ್ಲೀನ್ ಮಲ್ತು ಪೋತೇರು ಮಾತ ದೆಕ್ಕದು ಪೋತೇರು ಪಿರ ಮಂಜುಲ್ದ ನೀರು ಮಾತ ಪಾಡ್ದು ಪಿರ ಹೊರ ದೆಕ್ಕದು ಮಾತ ಪಿರ ಅವು ಹೊಟ್ಟೆ ಭಾಜನ ಒಪ್ಪುಂಡತ್ತೆ ಇಟ್ಟು ಪಾಡ್ದು ದಿಂಡ ಆ ಮೀನು ದೆಕ್ಕದಿನ ನೀರು ಕಂಪ್ಲೀಟ್ ಅದು ಪೋಡು ಒಂದು ಎಂಕ್ ಅಂಚ ಅದು ಐಟ್ ಒಂತೆ ಪೊರ್ತು ದಿಂಡ ಒಂಜಿ ಅರ್ಧ ಗಂಟೆ ಅಂಡಲ್ಲ ದಿಂಡದ ಅದನ್ನ ಒಂಜಿ ಪಿರ ಸ್ಯಾಟಿಸ್ಫ್ಯಾಕ್ಷನ್ ಓಕೆ ಕ್ಲೀನ್ ಆಂಡು ಮೀನು ಒಂದು ಅಂಚ ಈಗ ಮಾತ ಮಸಾಲ ಪತ್ತಾದು ಕಿಚನ್ ಮಾತ ಕ್ಲೀನ್ ಮಾಡ್ತದ್ದು ಭಾಜನ ಮಾತದಾದ ಒರಿದುಂಡು ಅವೇನು ಮಾತ ದೆಕ್ಕೊಂದುಲ್ಲೆ ಪ್ರೇಮ್ ಅಂತಂದುಲ್ಲೆ ಬಾಲೆ ಅಟ್ಲೀಸ್ಟ್ ನೆಲ ಮಾತ ಒರೆಸಿ ನಾಯಿ ನೆಟ್ಟಲ್ಲ ಓ ಮೈ ಗಾಡ್ ಹೆಂಗೆ ಓಡಿ ತಿಕ್ಕೊಂದುಜ್ಜಿ ಒರೆಸಿನ ಮುಟ್ಟಲ್ಲ ಕ್ಲೀನ್ ಅದು ಒರೆಸಿನ ಓ ಗಾಡ್ ವಾಟ್ ಈಸ್ ದಿಸ್ ಎನ್ನ ಬೇಲೆ ಆಯ್ನೆಟ್ಟಲ್ಲ ಲಕ್ಕುನ್ ಬೊರ್ಚಿ ಅಂದು ಪ್ರೇಮ್ ಅಂತಂದುಲ್ಲೆ ಕೆಲವರ ಅಂಚನೆ ಕೆಲವು ವರ್ಡ್ಸ್ ಬರ್ಪುನೇ ಇಜ್ಜೆಂಕ್ ಅಂಚ ಫೈನಲಿ ಕಿಚನ್ ಮಾತ ಕ್ಲೀನ್ ಆಂಡಿತ್ತೆ ಬೊಕ್ಕ ಅಲ್ಪ ಯಾನ್ ಪಿರೋವರ ಯಾನು ಮೀನ್ ಮಾತ ಮಸಾಲ ಪಾಡಿ ಐತೆ ಅಲ್ಪ ಸುತ್ತಮುತ್ತ ಪೂರ ಒಂದು ಚೂರು ಪುಡಿ ಬರ್ಕದಿತ್ತಂಡು ಅದಕ್ಕೋಸ್ಕರ ಪಿರೋವರ ಯಾನು ಕ್ಲೀನ್ ಮಲ್ತೊಂದುಲ್ಲೆ ನಾನು ಆ್ಯಕ್ಚುಲಿ ದಾದ ಸ್ಪ್ರೇ ಮಲ್ತೀನಿ ಪಂಡ ಕೋಲಿನ್ ಸ್ಪ್ರೇ ಮಲ್ತೀನಿ ದಯಪಂಡ ಆಯ್ತು ಸ್ಮೆಲ್ ಮಸ್ತ್ ಫ್ರೆಶ್ ಅಂತ ಫೀಲ್ ಆಪುಣೆಂಕ್ ಬೊಕ್ಕ ದಾದನ ಒಂಜಿ ಕ್ಲೀನ್ ಆಂಡು ಒಂದು ದಾದನ ಮನಸ್ಸಿಗೆ ಸಮಾಧಾನ ಆಪುಣೆಗೋಸ್ಕರ ಕೋಲಿನ್ ಪಾಡ್ದು ಕ್ಲೀನ್ ಮಲ್ತೆ ಕೋಲಿನ್ ಪಂಡ ಈ ಎಕ್ಸಾಕ್ಟ್ಲಿ ಕೋಲಿನ್ ಅತ್ತು ಕೋಲಿಂದ ಲೆಕ್ಕನೇ ನಾನು ಒಂಜಿ ಬ್ರ್ಯಾಂಡ್ ಬಟ್ ಅವು ಗ್ಲಾಸ್ ಕ್ಲೀನ್ ಮಲ್ಪುನ ಕ್ಲೀನರ್ ಬಟ್ ಯಾನ ಐಟೆ ಕ್ಲೀನ್ ಮಲ್ತಿದ್ದೆ ಐ ಪಂಡ ಅವು ಫ್ರೆಶ್ನೆಸ್ ಅವು ಫ್ರೆಶ್ ಆಯ್ನ ಸ್ಮೆಲ್ ಬಂದಾಗ ಎಂಕ್ ಫ್ರೆಶ್ ಅಂದು ಫೀಲ್ ಆಪುಂಡು ಮತ್ತೆ ಕಜ ಮಾತ ಆಡ್ತೊಂದುಲ್ಲೆ ಈ ಪೂ ಮಾತ ಪಾಡ್ವತ್ತೆ ಸ್ಪೆಷಲಿ ಸೇವಂತಿಗೆ ಪೂ ಅವು ಪಾಡ್ನಾಗ ಫುಲ್ಲು ನೆಲಟ್ ಮಾತ ಒಂದು ಚೂರು ಆಯ್ತಾ ಎಸಳು ಬಿರ್ಕುದುಪ್ಪುಂಡು ಅಪ್ಪಾಗ ಫುಲ್ಲು ಕಜವಾದುಪ್ಪುಂಡು ಅಂಚ ಅವೇನು ಮಾತೈತೆ ಆಡ್ತೊಂದುಲ್ಲೆ ಬೊಕ್ಕ ದಾದ ಪಂಡ ಒಂದು ಮಾತ ಬೇಲೆ ಫಿನಿಶ್ ಆನಾಗ ಟೈಮ್ ಆದಿತ್ತು 1:20 ದೇವೆರ್ನ ಕೊನೆ ಕ್ಲೀನ್ ಮಂತದ್ದು ಕಿಚನ್ದ ಮಾತ ಬೇಲೆ ಅದು ಆಡ್ತದು ಒಚ್ಚದಾನಾಗ 1:20 ಆದಿತ್ತು ಟೈಮ್ ಆತ್ನೆಟ ಬಾಲೆ ಲಕ್ಕಿದಿಜೆ ಜೇದಿತ್ತೆ ಬಾಲೆ ಬೊಕ್ಕ 1:20 ಆಯ್ ಬೊಕ್ಕ ಯಾನೇನ ಲಂಚ್ ಫಿನಿಶ್ ಮಲ್ತೆ ಖುಷಿಗು ನುಪ್ಪು ಪಾಡ್ದು ಕೆಲವೊಂಜಿ ಬಾಜನ ದಿಕ್ಕದು ನನ್ನ ರಡ್ಡು ದಾದನ ಒರಿದಿತ್ತು ಅಪ್ಪಾಗ ಬಾಲೆ ಲಕ್ಕಿನ ಒಂಜಿ ಸೀನ್ ಉಂಡು ಯಾನ್ ತೊಜ್ಪಾವೆ ಇತ್ತೆ ಪಂಡ ಇನಿ ಹಿಸ್
ಮೂಡ್ ವಾಸ್ ವೆರಿ ಬ್ಯಾಡ್ ದಯಪಂಡ ಆಲ್ವೇಸ್ ಬ್ಯಾಡ್ ಎಂದೇ ಪನೊಲಿ ಜೋಕುಲು ನಿದ್ರೆಡ್ದು ಲಕ್ಕಿ ಬೊಕ್ಕ ಆಕಲೆಗ್ ಮೂಡ್ ಬ್ಯಾಡ್ ಆದೆ ಎಪ್ಪುಂಡು ತನಿಷ್ ಅಂತೂ ಟ್ರಸ್ಟ್ ಮೀ ಒಂಜಿ 4th 5th ಸ್ಟ್ಯಾಂಡರ್ಡ್ ಮುಟ ನಿದ್ರೆಡ್ ಲಕ್ಕಿನೇ ಬುಲ್ತೊಂದೇ ಇತ್ತೆ ಯಾನ್ ಇನ್ನೊಂದಿತ್ತೆ ಬಿದ್ದಾಯ್ ನಿದ್ರೆಡ್ ಲಕ್ಕುದು ಏಪಲ ಬುಲ್ಪೆಂದು ಇತ್ತೆ ಏನ ಲಂಚ್ ಟೈಮ್ ಆವೊಂದುಂಡು ಟುಡೇ ಸಮ್ಮನ್ ಈಸ್ ಇನ್ ಬ್ಯಾಡ್ ಬುಲ್ತೊಂದು ಲಕ್ಕುದೀನಿ ಓ ಬಾಮ್ಮ ಬಾರೆ ಟೈಮ್ 3:25 ಪಿಕ್ಟಿ ಈಸ್ ಇಯರ್ ಹೀಸ್ ಪ್ಲೇ ಟೈಮ್ ಆವೊಂದುಂಡು ಜಾಸ್ತಿ ಪಂಡ 4 o'clock ಐಡ್ದು ಹೆಚ್ಚಿ ದಾದ ಪಂಡ 4 o'clockಗೆ ಬಾಲೆಗೆ ಆ ಟೈಮ್ 4 o'clockದಲ್ಲ ಈಜಿನ 4 o'clockದ ಅಂದಜಿ ಬಾಲೆಗೆ ನಿದ್ರೆ ಬರ್ಪುಂಡು ಮುಲ್ ಬತ್ತುಂಡು ಬಾಲೆನ ಕರ್ತಲ್ಪ ನಿದ್ರೆ ಬರ್ಪುಂಡು ಬಾಲೆನ್ ಜೆಪ್ಡಾದು ಯಾನು ಪೋದು ಫ್ರೆಶ್ ಅಪ್ ಆಪುಂಡು ತನಿಷ್ ಬಂದಾಗ 5 o'clock ಆಪುಂಡು ಸೊ ಆಯ್ ಬರೋಷ್ಟರಲ್ಲಿ ಬರೋಡ್ದುಂಬು ದಾದ ಪಂಡ ಬಾಲೆದ ನ್ಯಾಪ್ ಟೈಮ್ ಆದುಪ್ಪುಂಡು ಏನ ಫ್ರೆಶ್ ಅಪ್ ಆದುಪ್ಪುಂಡು ಬೊಕ್ಕ ಆತೆ ದೂರೆಲ್ಲ ಪೋರೆ ಇಜ್ಜಿ ಪಂಡ ಇಂಚನೆ ಪಂಡಿನ ಆಯ್ ಬಂದಾಗ 5 o'clock ಆಪುಂಡು ಆಯ್ ಶಾಲೆಡ್ದು ಬಂದಾಗ ಏನು ಫ್ರೆಶ್ ಅಪ್ ಆದುಪ್ಪೆ ಬಾಲೆದ ನ್ಯಾಪ್ ಟೈಮ್ ಆದು ಪಿರ ಪ್ಲೇ ಟೈಮ್ ಸ್ಟಾರ್ಟ್ ಆಪುಂಡು ಅಂಚ ಸೊ ಆತೇನಿತ್ತು ವಿಡಿಯೋ ಯಾನಿಡೆಗೆ ಎಂಡ್ ಮನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ವಾಯ್ನ ಆತ ಬೇಗ ಬೊಕ್ಕೊಂಜಿ ಪುಸ ತಾಯಿ ನಂಗೆ ಬಾಯ್ ಬಾಯ್